ಕರಾವಳಿಗರನ್ನ ನಗಿಸಲು ಸಜ್ಜಾಗಿರುವ ಕೋಸ್ಟಲ್ ವುಡ್ನ ಬಹುನಿರೀಕ್ಷಿತ ಗಮ್ಜಾಲ್ ಚಿತ್ರದ ಟ್ರೇಲರ್ ಇಂದು ಬಿಡುಗಡೆಗೊಂಡಿದೆ. ಟ್ರೇಲರ್ ಅನ್ನು ವಿನೂತನವಾಗಿ ಬಿಡುಗಡೆಗೊಳಿಸಲಾಗಿದ್ದು, ಪ್ರೇಕ್ಷಕರ ಮೂಲಕವೇ ಟ್ರೇಲರ್ ಅನ್ನು ಬಿಡುಗಡೆಗೊಳಿಸಲಾಗಿದೆ. ಅಡ್ಯಾರು ಸಹ್ಯಾದ್ರಿ ಕಾಲೇಜಿನಲ್ಲಿ ಚಿತ್ರದ ಟ್ರೇಲರ್ ರಿಲೀಸ್ ಕಾರ್ಯಕ್ರಮ ನಡೆದಿದ್ದು, ಈ ವೇಳೆ ನಾಯಕ ರೂಪೇಶ್ ಶೆಟ್ಟಿ, ನವೀನ್ ಡಿ ಪಡಿಲ್, ಸಹ್ಯಾದ್ರಿ ಶಿಕ್ಷಣ ಸಂಸ್ಥೆಯ ಚೇರ್ಮನ್ ಮಂಜುನಾಥ್ ಭಂಡಾರಿ, ಪ್ರಸನ್ನ ಶೆಟ್ಟಿ, ಸಂಗೀತ ನಿರ್ದೇಶಕ ಜಾಯಲ್ ರೆಬಲ್, ಸಂಚಲನಕಾರ ರಾಹುಲ್, ನಿರ್ಮಾಪಕ ಮಂಜುನಾಥ್ ಅತ್ತಾವರ ಉಪಸ್ಥಿತರಿದ್ದರು. Okay, ready? Okay, 10, 9, 8, 4, 3, 2, 1, and there we go. ಆ ಪೊಡ್ಡು ಪೊಡ್ಡೀಸ್ ಗೊಡ್ಡು. ಹಾಯ್ ವಿವೇಸ್. ದಾಯ ಹುಷಾರಿದ್ದು ನೋಡತ್ತ ಹಾಸ್ಪಿಟಲ್ ಅಡ್ಮಿಟ್ ಮಾಡ್ಬು. ಇಂಚ ರೋಡ್ ಬರ್ ಬಿಡ್ಪುನತ್ತು ಗೊತ್ತಾನ. ಅರಿಗೊಂಚೂರು ಕುಸಲ ಆತಿ ದಿಲ್ ತೋ ಬಚ್ಚಾ ಹೇ ಜೀ. ದಣಿ ಗಂಟೆ ಬತ್ತಾಂಡು ಆಯ್ ಟ್ರೈನರ್ ಬರ್ರಾಂಡು. Dip and shine. Release all your positive residing inside. Tap into your PO. ನೆಡ್ದು ನಿಕ್ ಮೂಚಿಟ್ಟು ಕೊಡ್ತು ಲೆಕ್ಕ. ಅದೇ ಎಂಜಿನ ಟ್ರೈನರ ಅದೇನ ಬೋಡದೆ ಮಾರ. Friendship is beautiful. Friendship is beautiful. Friendship is beautiful. ಅಕ್ಕ ಮೂಲೊಂಜಿ ಪ್ರಾಬ್ಲಮ್ ಆತನತ್ತಿ. ಇಲ್ಲಲೆಂಗ ತಿನ್ನಗ ಇರೆಗಂದ ಬರಿಟು ಅಂತ ಬಲಸು ದೀಪ ಗೊತ್ತುಂಡೆ. ಅವು ಸೈದಿನಾಯಕ ದೀಪನತ್ತ ಮಾರ, ಜೋಡು ತಿನ್ನಾಕಲ ದೀಪರ. ವಾರ್ತಾ ಶ್ರೀಯಂತ ಬಲದೇವಾನಂದ ಸಾಗರ. ನೀನು ಅಮ್ಮೆದಿಕ್ಕೆ ಜನ್ಮ ಬರ್ತ್ಡೇ ಮಲ್ದಿನ ಪಾಡರಿಯೇ ಮೇ ಖಾಲಿ ಪುಟ್ಟಾನೆ ಅವಜಿ ಮಾರೆ ಜೋಗ್ಲೆ ಸಂಸ್ಕಾರ ಕಲ್ಪಾವಡಿಯ ಹಾಗೆ ಬರ್ತ್ಡೇ ಕೇಕ್ ಇಜ್ಜಿನ ಮಣ್ಣು ಮಾಡಂಚಿ ಒಂಜಿ ಬಣ್ಣದ ಬಿತ್ತು ಕೇರಳದಿಂದ ಪೊತ್ತೆ ಕೈಗಾರ ಪೊಲಿದಿನ ಉಜಿ ಕಾಸ್ತಾಯ. ನನೊಮ್ಮೆ ಜನ್ಮಡು ಬರ್ಕತ್ತಾರ ಉಂಟೊಮ್ಮೆ. ಎಂಡಗೆ ನಿನ್ನ 10 ಲಕ್ಷ ಯಾಪ ಕೊರ್ಪಮ್ಮೈ ಆತ್ಮಲ್ಲ ಚಕಬುಕ್ಕೆ ಬೇರಿಟ್ಟುಂಡು ನಪ್ಪ ಕೈಪಡ ತೆಪ್ಪುಲೆತ್ತ. ಎನ್ಮ ಪೌಂಡ ಚೈನವು. ಇದ್ದ ಮೋಲು ಮುಚ್ಚಿ ತಿಂಗಳ ಬಂಜಿನಾಳು. ಓ ದೇವರ ಹಾಗೆ ಪೊಣ್ಣು ಮರಲುಂಡ. ಅವನ ಯಾನು ಮಾತ್ರ ಈ ಇಂಚಿನೇ ಪಣದಿ ಏನದಿಯಾನ ಎಂಕುಲೊಂಜಿ ಆಸೆ ಪೂಜಾ ನೀರು ಒಂಜಿ ಸೈಪ್ ನೋಡಿದುಂಬು ಗಂಚಲ್ಡು ಪೋಡುಂದು ಆಸೆ ಪೂಜಾ. ಫುಲ್ ಸೀರಿಯಸ್ ಆവുന്നുಂಡು ಇರ ವಿಷಯ ಗೊತ್ತುಂಡದೆ. ಫುಲ್ ಸೀರಿಯಸ್ ನಡ ಬುಜ್ಜಿ, ಕಾಮಿಡಿ ಓಡು. ಎಂಕ್ ಮುಕ್ಲೆಂತು ಗುಬ್ಬಿರನ್ನ ನಾಟಕ ಬಿಂದು ಲೆಕ್ಕ ಪುಣ್ಮೆ ಬಾರಿ. ದಂಡ ಪಿಂಡಗಳು ಇವರು ದಂಡ ಪಿಂಡಗಳು. ಎಂಚುನೊಂಜಿ ಪಡ್ಪೋಸಿ family. Thank you so much. How's it? Thank you.